ಸುಮಾರದಂಥ ಕ್ವಶನ್ಸ್ ఉందే ಇನ್ನ ಅಮ್ಮ ಇನ್ನ ಮಾಮಿಡ ಪಾತಿರ್ಜೇರ ಇನ್ನ ಮಾಮಿ ಇನ್ನ ಅಮ್ಮಡ ಪಾತಿರ್ಜೇರ ಇನ್ನ ಅಮ್ಮ ಇಲ್ಲಾಗ ಬರ್ಪುಜೇರ ಅಂದ್ರೆ ಒಂದು ಸದ್ಯಗೆ ಎಂಕ್ಲು ಇಲ್ಲಾಗಿತ್ತು ಎರ್ಲ ಬರ್ಪುಜೇರು ವಾ ಬಿನ್ನೆರ್ಲ ಬರ್ಪುಜೇರು ದಯಪಂಡ ಎದುರು ತಿಕ್ಕೊಂಡು ನಾನು ಪಾತೆರ್ವೆ ಅಗಲಿಗೆ ಪಾತೆರ್ನ ಬುಡ್ಪುನ ಅಗಲ್ನ ಇಷ್ಟ ಪಾತೆರು ಲಿಜಿನ ಮಲ್ಲಿಜಿ ದಾಯಿಗ ಅದು ಕಲ್ದರು ಈರ್ ದಾಯಿ ಬೆಂಗಳೂರು ಜಾಬ್ ತೂತುಜಾರೆ ಇರ್ನ ಡಿಗ್ರಿ ಕಂಪ್ಲೀಟ್ ಆಗ್ತದೆ ಆಂಡಾಲ ಇರ್ ದಾಯಿಗೆ ಬೇಲೆ ಪೋಂದಿಜ್ಜಾರೆ ಎಡ್ಡೆ ಮನೋಡ ಎಂಕ್ ಮಸ್ತ್ ಇಷ್ಟ ಎಂಕ್ ಮಸ್ತ್ ಇಷ್ಟ ಇಂಗ್ಲ ಎಂಕಲ್ ಪೋಪಿನ ಏರಿಯಾ ಸರಿತೀಜಿ ಫಸ್ಟ್ ಆಫ್ ಆಲ್ ಅವು ಒಂಚಿ ಬೊಕ್ಕ ಎಂಕಲ್ ಏರೆ ನಮ್ಮೊಂದು ಪೋದಿತ್ತ ಆ ಜನಕ್ಕುಲ್ಲ ಸರಿ ಇತ್ತೀಜೇರು. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚುಲ್ಲರ್ ಮಾತೆಲ್ಲ ಸೌಖ್ಯ ನಾನಂತೂ ಮಸ್ತ್ ಸೌಖ್ಯ ಇಲ್ಲ. ನೀವು ಮಸ್ತ್ ದಿನದ ಇಂಚಿ ರಿಕ್ವೆಸ್ಟ್ ಮಾಡ್ದೆ ನೆಂಚಿತ್ತು ನಾವು ವೀಡಿಯೋ ಗಂಡ ಕ್ವಶನ್ ಆನ್ಸರ್ ಆ್ಯಂಡ್ ಲಾಗ್ ಮಲ್ಪಲೆ ಬಂದು ಕ್ವಶನ್ ಆ್ಯಂಡ್ ಆನ್ಸರ್ ಲಾಗ್ ನೀವು ಕ್ವಶನ್ ಏಫನಕ್ಕೆ ಎಂದಾರು ಆಸ್ಕ್ ಮೀ ಕ್ವಶನ್ ಇಡು ಅಂಚನೆ ಕ್ವಶನ್ ಕೇನ್ಲಿಕ್ಕೆ ಪನ್ನಕ ಸುಮಾರು ಜನ ಕ್ವಶನ್ಸ್ ಪರ ಕೇಂದಾರ ಬಟ್ ಏನು ಆನ್ಸರ್ ಮಲ್ಪರ ಇಂಕ ಟೈಮೇ ಸಿಕ್ಕೊಂದಿಜ್ಜಿ ಟೈಮು ಬೊಕ್ಕೊಂದಿದ ಬಂಡೆ ಈ ಬಾರ್ಸ ಎನಿ ಟೈಮ್ ವೀಡಿಯೋ ಮಲ್ಪಡು ಪನ್ನಾಗ ಎಪ್ಪತ್ತೊಂಡಲ ಬೊಲ್ಲ ಬರ್ಪುನಿ ಇಂಕಲ್ನಾಡೀಗ ಈ ಅಂಚದು ವೀಡಿಯೋಸ್ ಮಲ್ಪರ ಕೇನಾರಲ್ಲ ಕೇನುಜ್ಜಿ ಜೋರು ಕಲ್ಕೊಡಾಪ್ನಿ ಇಂಕ ಸಾಕಾಪ್ನಿ ಪಾತೆರ್ದು ಅಂಚದು ಇನ್ನೀಲ ಬರ್ಸ ಬರೋಂದೇ ಉಂಡು ಬೊಲ್ಲ ಬರೋಂದೇ ಉಂಡು ಆಂಡಲ್ಲ ಲಾಗ್ಸ್ ಮಲ್ತೊಂದುಲ್ಲೆ ನಿಗ್ಲೆಗೋಸ್ಕರ ಅಂಚದು ಲೆಟ್ಸ್ ಗೋ ಇಂಥ ಲಾಗ್ನ ಸ್ಟಾರ್ಟ್ ಮಲ್ಪುಗ ಒಂದೊಂದೇ ಕ್ವಶನ್ಗೆ ಆನ್ಸರ್ ಮಲ್ತೊಂದು ಪೋಪಯ್ಯಾನ ಸೊ ಕೆಲವು ಜನ ಬುಧಾರೆ ಬರೀದಿಜಿ ಅಂದೆ ಪಂಡ ಆತು ಕ್ವಶನ್ಸ್ ಉಂಡು ಎಂಕ್ ಬರೇಪುನು ಪಂಡ ಉದಾಸೀನ ಒಂದೊಂದು ಇತ್ತೆ ಮಾಮಿ ನಮ್ಮ ಮೊಬೈಲ್ ಇತ್ತನ ಇದು ತೂದು ಪಂತೋಲಿ ಬಟ್ ಎಂಕಿತ್ತ ಆರ್ನ ಮೊಬೈಲ್ ಇಜ್ಜಾರು ಪಿದೈಪೋತೇರು ಅಂಚದು ಬುಕ್ಕುಡು ಬರೇ ಒಂದೆ ಕೆಲವು ಜನ ಪುದರ್ ಬರೀತಿದ್ಜಿ ನಿಗ್ಲೆ ಗೊತ್ತುಂಡ ಅದು ಏರೇ ಏನಿನ ಕ್ವಶನ್ಸ್ ಕೇಂದಾರು ಪಂದ ಸೊ ಒಂದೊಂದೇ ಕ್ವಶನ್ ಇತ್ತೆ ಸ್ಟಾರ್ಟ್ ಮಲ್ಪುವ. ಫಸ್ಟ್ ಕ್ವಶನ್ ಬರ್ತದೆ ಇನ್ನ ಮಾಮಿಗೆ ಏತು ಜೋಕುಲು ಪಂದ ಕೇಂದಿರ ಎನ್ನ ಮಾಮಿಗೆ ಒಟ್ಟು 3 ಜನ ಜೋಕುಲು 2 ಆಣುಲು ಒಂಜಿ ಪೊಣ್ಣು ಫಸ್ಟ್ ದ ಎನ್ನ ಕಂಡನಿ ನೆಕ್ಸ್ಟ್ ದ ವರುಣು ಅಂಚನಿ ಥರ್ಡ್ ಬರ್ತದೆ ಭೂಮಿಕಾ ಒಟ್ಟಿಗೆ 2 ಆಣುಲು ಒಂಜಿ ಪೊಣ್ಣು. ನೆಕ್ಸ್ಟ್ ಕ್ವಶನ್ ಇನ್ನ ಮಾಮಿನ ಫ್ಯಾಮಿಲಿ ಪೂರ ಓಲ್ಲೇರು ಆ್ಯಂಡ್ ಮಾಮುನ ಫ್ಯಾಮಿಲಿ ಪೂರ ಓಲ್ಲೇರು ಪಂದ ಕ್ವಶನ್ ಕೇಂದಾರ ಮಾಮಿನ ಫ್ಯಾಮಿಲಿ ಆ್ಯಂಡ್ ಮಾಮುನ ಫ್ಯಾಮಿಲಿ ಸದ್ಯಗೆ ಎಂಕುಲು ಇಲ್ಲಾಗಿತ್ತು ಎರ್ಲ ಬರ್ಪುಜೇರು ವಾ ಬಿನ್ನೆರ್ಲ ಬರ್ಪುಜೇರು ದಯಪಂಡ ಎಂಕುಲು ಇಪ್ಪುನನೆ 5 ಜನ ಬುಡ್ದು ಬೊಕ ಏರ್ಲ ಬರ್ಪುನ ಪೋಪುನ ಪೂರ ಏರ್ಲ ಮಲ್ಪುಜೇರು ಬತ್ತನ ಒಂಜಿ ಎನ್ನ ಫ್ಯಾಮಿಲಿ ಬರ್ಪೇರು ಇಡೀಗ ಕೆಲವು ಜನ ಅಂಚನೆ ಬತ್ತನ ಎಂಕ್ಲಿಗೆ ಫ್ರೆಂಡ್ಸ್ ಪೂರ ಜಾಸ್ತಿ ಫ್ರೆಂಡ್ಸ್ ಸಬ್ಸ್ಕ್ರೈಬರ್ಸ್ ಮೊಗುಲು ಪೂರ ಇಲ್ಲಾಗ ಬರ್ಪೇರು ಅವೇನು ಬಿಡ್ನ ಎಂಕಲ್ಲ ಫ್ಯಾಮಿಲೀಸ್ ಪೂರ ಏರ್ಲ ಇಲ್ಲಾಗ ಬರ್ಪುಜೇರು ಎನ್ನ ಫ್ಯಾಮಿಲಿ ಬರ್ಪೇರು ಮೊಗುಲ್ನ ಫ್ಯಾಮಿಲಿ ಏರ್ಲ ಬರ್ಪುಜೇರು ದಯಪಂಡ ಆಗಲ್ಲ ಫ್ಯಾಮಿಲಿದ ಪೂರ ಕೆಲವು ಬ್ಯಾಕ್ಗ್ರೌಂಡ್ಸ್ ಮಾತ ಉಂಡು ಅಪ್ಪರ ಎಂಕ ಗೊತ್ತಿಜ್ಜಿ ಕೆಲವು ಗೊತ್ತಿಜ್ಜಿ ಅವೇನು ಪೂರ ಶೇರ್ ಮಾಡ್ಪಾರ ಆಬುಜಿ ಲಾಕ್ಸರ್ ಮಾತ ಅಗಲ್ನೆಲ್ಲ ಕೆಲವು ಅಂಚನೆ ಬ್ಯಾಕ್ಗ್ರೌಂಡ್ ಅದು ಅಗಲ್ನಾತಿಗೆ ಅಗಲು 5 ಜನ ಬರ್ತದೆ ಮುಲ್ಲೇರು ಅಂಚ ಅದು ಅವೇನು ಮತ್ತೆ ಹೆಂಗೆ ಶೇರ್ ಮಾಡ್ತಾರೆ ಸದ್ಯಗೆ ಅವನಿಜ್ಜಿ ಅವು ಮಾಮಿ ಡೇ ಫಂಡ್ ಅಲ್ಲ ಆರ್ನ ಬೈಡೇ ಅನ್ನೋ ಲಾಕ್ಸ್ ಮಲ್ಪನಾಗ ಕೇಳ್ಪಾಳೆ ಓಕೆನಾ. ಇರ್ನ ಅಮ್ಮ ಇರ್ನ ಕಂಡೇನಿಲ್ಲಾಗ ಓರೆಲ್ಲ ಬೈದಿಜೇರು ಇರ್ನ ಮಾಮಿಡ ಪಾತೆರ್ದಿಜೇರ ಪಂದು ಕೇಂದಿರು ಈ ಕ್ವಶನ್ಸ್ ಸುಮಾರದಂಥ ಕ್ವಶನ್ಸ್ ಒಂದೇ ಇರ್ನ ಅಮ್ಮ ಇರ್ನ ಮಾಮಿಡ ಪಾತೆರ್ಜೇರ ಇರ್ನ ಮಾಮಿ ಇರ್ನ ಅಮ್ಮಡ ಪಾತೆರ್ಜೇರ ಇರ್ನ ಅಮ್ಮ ಇಲ್ಲಾಗ ಬರ್ಪುಜೇರ ಅಂದ್ರೆ ಒಂದೊಂದೇ ಕ್ವಶನ್ ಕೇರ್ನನಿಗಲ್ಲ ನೆಕ್ಕೊಂದು ಕ್ಲಿಯಾರಿಟಿ ಕೊಡ್ತಾರೆ ಎನ್ನ ಅಮ್ಮ ಎನ್ನ ಮಾಮಿಡ ಪಾತಿರ್ವೇರು ಎನ್ನ ಮಾಮಿ ಎನ್ನ ಅಮ್ಮಡ ಪಾತಿರ್ವೇರು ಓಕೆನಾ ಒಂದೊಂದು ಕ್ಲಿಯರ್ ಕೊಡ್ಪೆ ಎನ್ನ ಅಮ್ಮ ಇಡೀಗ ಜಾಸ್ತಿ ದಾಯಕ್ಕೆ ಬರ್ಪುಜೇರ್ ಪಂಡ ಅಮ್ಮಗ ದಾದ ಅಮ್ಮಗ ಉಡೇಗ್ಲ ಪೋಹರೆ ಪುರ ಜಾಸ್ತಿ ದೂರ ಪೋಹರೆ ಪುರ ಇಷ್ಟ ಇಜ್ಜಿ ಬೊಕ್ಕ ಅಮ್ಮಗ ಆರ್ನ ಇಲ್ಲಾಂಡು ಆರಂಡು ಬೊಕ್ಕ ಬೇತಕಲ್ಲಿ ಇಲ್ಲಾಗಬೋದು ಕುಳ್ಳುನ ಬೇತಕಲ್ಲಿ ಇಲ್ಲಾಗ ಬೋಪುನ ಅಂಚಪುನ ಆರೆಗೆ ಫಸ್ಟಿಗೆ ಅಲರ್ಜಿ ಅನ್ನ ಅಮ್ಮಗ ಬೊಕ್ಕದಾದ ಪಂಡ ಆರು ಬರ್ಪುಜೀರಲ್ಲಿ ಬೊಯ್ದೇರು ಅಮ್ಮ ಇಡೇಗ ಬಟ್ ಏರಿಗ್ಲ ಗೊತ್ತಿಜ್ಜಾತೆ ಬೈದೇರು ಬತ್ತದು ಪೋತೇರು ಹೊರ ಯಾನು ಅವಳು ಅಮ್ಮಗ ಒತ್ತಿಪ್ಪನೆ ಅಲ್ಲೇ ಸತ್ತೀನಿ ಅನ್ನದಲ್ಲ ತಪ್ಪಿಜ್ಜಿ ಆರೇನಿ ಅಲ್ಲೇ ಸತ್ತೀನಿ ಆತ ಬುಂಡ ಹೊರ ಬೈದೇರು ಇಲ್ಲಾಗ ಬೈದಿಜೇರೇ ಅಂತ ಅಂದಿಜ್ಜಿ ಎನ್ನ ಎನ್ನ ಇಲ್ಲಾಗ ಬೊಯ್ದೇರು ಓಕೆನಾ ಅವನೇನು ಕ್ಲಾರಿಟಿ ಕೊಡ್ತೆ ಬೊಕ್ಕ ಎನ್ನ ಅಮ್ಮ ಎನ್ನ ಮಾಮಿಡ ಪಾತಿರ್ವೇರು ಕಾಲ್ಡ್ ಐಟ್ ನೆಟ್ ಪೂರ ಗಮ್ಮತ್ ಪಾತಿರು ಒಂದು ಇಪ್ಪೇರು ಬಟ್ ಅವೆನ್ನಿಗಳು ಶೇರ್ ಮಲ್ಪು ಜಾತಿ ಅವು ಲಾಕ್ಸ್ ವಿದೌಟ್ ಲಾಕ್ಸ್ ಪೂರ ಇಪ್ಪುಂಡು ಬಟ್ ಕೆಲವರ ಲಾಕ್ಸ್ ಮಲ್ಪನಾಗ ಪೂರ ಪಾತಿರ್ಜಿರು ಇಜಿನ ಒರಿಜಿನ ಟೈಮ್ ಬಿಡಿ ಅನ್ನಿಯರ ಪೋನಾಗ ಇಂಚ ಇತ್ತಂಡ ಮಾಮಿ ಕಾಲ್ ತೆರ್ಪೇರು ಅಪ್ಪಾಗ ಅಮ್ಮಡ ಪೂರ ಪಾತಿರು ಒಂದು ಚಕ್ಕೆ ಪಾತಿರು ಕುಲ್ವೇರು ಅಂಚ. ನೆಕ್ಸ್ಟ್ ಬರ್ತದೆ ಹಾಯ್ ಸಿಸ್ ಇರ್ನ ಲೈಫ್ ಸ್ಟೋರಿ ಪನ್ಲೆ ಪಂದು ಎನ್ನ ಲೈಫ್ ಸ್ಟೋರಿ ಪೂರಲ್ಲ ಆತನ ಎನ್ನ ಲವ್ ಸ್ಟೋರಿ ಆತನ ಎನ್ನ ಲೈಫ್ ಸ್ಟೋರಿ ಡೈಲಿ ಲಾಕ್ಸ್ ತುಪ್ಪನಾಗ್ಲೆಗ್ಲ ಗೊತ್ತುಂಡು ವಾ ಲೈಫ್ ಸ್ಟೋರಿ ಪನೋಡ ನಿಂಗೆ ಗೊತ್ತಾಯ್ಜಿ ಕಮೆಂಟ್ ಮಲ್ಪಲೆ ಲೈಫ್ ಸ್ಟೋರಿಗೆ ಎಂದನ ಲೈಫ್ ಸ್ಟೋರಿ ಕೇಂದಾರು ಪನ್. ನೆಕ್ಸ್ಟ್ ಈರು ಬೇಲೆ ಪೋಪರತ ಐತ ಬಗ್ಗೆ ಪನ್ಲೆ ಎಂಚಾಪುಂಡು ಇರೆಗ್ ಪಂದು
ಸದ್ಯಗೆ ಏನಿತ್ತೆ ಬೇಲೆ ಪೋಂದಿಜ್ಜಿ ಯಾನ್ ಬೇಲೆ ಪೋಪುನ ಅಲ್ಪ ಒಂದು ಆರಾಮ್ ಸಿಗ್ತಾನೆ ಮಲ್ಲೇಜ್ ಇಂಕ ಬಟ್ ಇಂಕ ವಾ ಬೇಲೆ ಪೋಂಡಲ್ಲ ಆತೆ ಇಂಕ ಪೋರ ಬರ್ರೆ ದೂರನೇ ಹಾಪಿನಿ ದಯಪಣ ಇಂಕ್ಲೆ ಮುಲ್ ನಡಪೆರ ಪುರ ಮಸ್ತ್ ಉಂಡತೆ ಇಲ್ಲದಲ್ಪ ಇಂಕ ಉದಾಸೀನ ಹಾಪಿನಿ ನಡಪೆರ ಮುಲ್ಪ ಪುರ ಡೈಲಿ ಪೋದು ಬರ್ರಿಗೆ ಅಂಚೆ ಇಂಚೆ ಪಂದು ಯಾನ್ 3 ಬೈಲೂಡಿತ್ತಿನ ಬೇಲೆ ಬರ್ತದೆ ಇಂಕ ಮಲ್ಲೇಜ್ ಆರಾಮ್ ಇತ್ತಾನೆ. ನೆಕ್ಸ್ಟ್ ಹಾಯ್ ಸಿಸ್ ಈರ್ನ ಅಮ್ಮನ ಫ್ಯಾಮಿಲಿದಾಗಲ ಎಂಚ ಟ್ರೀಟ್ ಮಲ್ಪೇರು ಇರೇನು ಪಂದು ಕೇಂದೇರು ಎನ್ನ ಅಮ್ಮನ ಫ್ಯಾಮಿಲಿಯ ನಾನು ನೆತ್ತ ಬಗ್ಗೆ ನೆಕ್ಸ್ಟ್ ಕ್ವಶನ್ ಉಂಡು ಕೆಲವು ಜನ ಕೇಂದೇರು ದಾದ ಪಂಡ ಇನ್ನು ಅಮ್ಮನ ಫ್ಯಾಮಿಲಿ ಎಲ್ಲ ಪಾತೇರು ಜರ ಇರಾಡಿಗೆ ಪೋಪು ಜರ ಪಂದೇರ ಕ್ವಶನ್ ಕೇಂದೇರು ಎನ್ನ ಅಮ್ಮನ ಫ್ಯಾಮಿಲಿಡ್ ಅಮ್ಮನ ಫ್ಯಾಮಿಲಿಡ್ ಮಾತೆರ್ಲ ಪಾತೇರ್ವೇರು ಪಪ್ಪನ ಫ್ಯಾಮಿಲಿಡು ಅಂತ ಕೆಲವು ಜನ ಪಾತೆರ್ಜಾರೆ ನಡ ಬಟ್ ಯಾನು ಪಾತೆರ್ಲೆಂದು ಎರಡಲ್ಲ ಯಾನು ಫೋರ್ಸ್ ಮಲ್ಪುಜಿ ಅಂಚನೆ ಯಾನದೇ ಪೋದು ಪಾತೆರ್ನ ಅವು ಮತ್ತು ಮಲ್ಪುಜಿ ಏರಂಡ ಎದುರು ತಿಕ್ಕೊಂಡು ಯಾನು ಪಾತೆರ್ವೆ ಅಗಲಿಗೆ ಪಾತೆರ್ನ ಬುಡ್ಪುನ ಅಗಲ್ನ ಇಷ್ಟ ಪಾತೆರು ಲಿಜಿನ ಮಲ್ಲೆಜಿ ಅಗಲಿಗೆ ಏಪ ಪಾತೆರಡು ಅಂದು ಅನ್ಸುಂಡು ಅಪ್ಪಾಗ ಪಾತೆರಡು ಏಪ ಎನ್ನ ಮಿತ್ತು ಗರ್ವ ಬುಪ್ಪುಂಡು ಅಪ್ಪಾಗ ಪಾತೆರಡು ಯಾನು ಐಕ್ ಮತ್ತು ದಾಲ ಮಲ್ತೊಂದು ಇಜ್ಜಿ ಅಗಲಿಗೆ ಏಪ ಮನ ಸಬ್ಬನ ಟೈಮ್ ಬರ್ಕೊಂಡು ಅಪ್ಪಾಗ ಪಾತೆರಡು ಅಂಚಪುರ ದಾಲೇಜಿ ಯಾನು ಏರು ಪಾತೆರ್ವೇರೆ ನಡ ಅಗಲಿಡ ಪುರ್ಲು ಮಲ್ತ ಪಾತೆರ್ವೆ ಅದು. ನೆಕ್ಸ್ಟ್ ಸಂಜನ ಪನ್ಪುನಾರ್ ಮೇ ಕ್ವಶನ್ ಕೇಂದೇರು ಈರ್ನ ಅಮ್ಮ ಮಾಮಿಡ ಪಾತೆರು ಜರ ಪಂದ ನೆತ್ತ ಬಗ್ಗೆ ಕ್ಲಾರಿಟಿ ಕೊರಿಯಟ. ನೆಕ್ಸ್ಟ್ ಆರ್ದ ಇಲ್ಲ ಬರ್ಪುಜೇರು ಸೇಮ್ ಕ್ವಶನ್ ಆನ್ಸರ್ ಮಲ್ತೆ. ನೆಕ್ಸ್ಟ್ ಈರ್ನ ಹಸ್ಬೆಂಡ್ನ ಮೆಗ್ಗೆ ದಾದ ಬೇಲೆ ಪೋಪುನು ಪಂದ ಎನ್ನ ಹಸ್ಬೆಂಡ್ನ ಮೆಗ್ಗೆ ಪೇಂಟ್ ಬೇಲೆ ಪೋಪೆ ಉಡುಪಿಡು ದುಮ್ಮು ನೀರ್ನೊಟ್ಟಿಗೆ ವೆಲ್ಡಿಂಗ್ ಬೇಲೆ ಪೋಂದಿತ್ತೆ ಆಂಡ ಈಗ ಈ ವೆಲ್ಡಿಂಗ್ ಕಣ್ಣು ಬೇನೆ ಅಪ್ಪುನ ಅವು ಪೂರ ಪ್ರಾಬ್ಲಮ್ಸ್ ಉಂಡು ಅಂಚದ ಪೇಂಟ್ ಬೇಲೆ ಪೋರ ಸ್ಟಾರ್ಟ್ ಮಲ್ತೆ ಅಂಚದು ಸದ್ಯಗೈತೆ ಉಡುಪಿ ಪೇಂಟ್ ಬೇಲೆ ಪೋಪೆ. ನೆಕ್ಸ್ಟ್ ಭೂಮಿ ಆನಿ ಫ್ಯಾಷನ್ ಶೋಕ್ ಪೋದಿತ್ತಿರತ್ತೆ ಐತ ಬಗ್ಗೆ ಪನ್ಲೆ ಅಂತ ಬಂತೇವೆ. ಫ್ಯಾಷನ್ ಶೋದ ಬಗ್ಗೆ ವೀಡಿಯೋ ಮಲ್ದಿದ್ದಾರ ಫ್ಯಾಷನ್ ಶೋ ವೀಡಿಯೋ ಮಲ್ದಿದ್ದಾರ ದಾಯಗ್ ವೀಡಿಯೋ ಪಾರ್ದಿದ್ದಾರೆ ಮಸ್ತ್ ಜನಕ್ಕೆ ಏನೊಂದಿತ್ತಾರ. ಆ್ಯಕ್ಚುಲಿ ಆನಿ ಏನತ್ತನ್ ಪಂಡ ಎಂಕುಲು ಬೇಗನೆ ಪೋಡು ಬಂದು ಡಿಸೈಡ್ ಮಲ್ತಿತ್ತ ಅಲ್ಲ ಫ್ಯಾಷನ್ ಶೋಗೆ ತೂಡೋದು ಎಂಕ್ಲೆಗ್ಲ ಮಸ್ತ್ ಆಸೆ ಇತ್ತು ಅಲ್ಲ ಮಾಮಿಲೆ ಪಿದಾರ್ದಿತ್ತ ಆನಿ ಜೂರು ಬುಲ್ಲ ಪೋನಾಗ ಬರ್ಸ. ನೆಕ್ಸ್ಟ್ ಯಾನ್ ಬೇಲೆ ಬುಡ್ದು ಬನ್ನಾಗಲ್ಲ ಒಂದು ತಡ ಆತಂಡು ತಡಾದ ಮೂಲ ಮಾಮಿ ಎಂಬತ್ತು ನಂಗೆ ಪಿದಾರ್ದಿದ್ದೀರಿ ನೆಕ್ಸ್ಟ್ 6 ಪಿದಾರ್ದು ಯಾನ್ ಪಿದಾರ್ದು ಪೋನಾಗ ಪೋಪನ ಪೊರ್ತುಗು ಜೋರು ಬರ್ಸಾರ ನಿತ್ತಂಡು. ನೆಕ್ಸ್ಟ್ ಎಂಕ್ಲೆಗೆ ಪೋದು ಎಂಕುಲು ನಡ್ಕೊಂಡು ಪೋದು ಎಂಕ್ಲೆಗೆ ನೀರಿಗೆ ಬಸ್ ತಿಕ್ಕದು ಎಂಕುಲು ಪೋನಾಗ ಅವಳು ಲೇಟ್ ಆಗ್ತಾನೆ ಅಂಚದು ಎಂಕ್ಲೆಗೆ ಭೂಮಿನ ಫ್ಯಾಷನ್ ಶೋ ತೂವಾರ ಎಂಕ್ಲೆ ಸಿಕ್ಕಿಜೆ ಎಂಕ್ಲು ಒರಿಜಿನ ಫ್ಯಾಷನ್ ಶೋ ಪೂರ ತೂತ ಅಲ್ಲ ತೂವಾರ ಎಂಕ್ಲೆ ಸಿಕ್ಕಿಜೆ ಎಂಕಲ್ಲ ವೀಡಿಯೋಸ್ ಮಲ್ಪೊಡೆ ಪಂದು ಯಾನ್ ಎಂದಿನ ನಾನು ವ್ಲಾಗ್ ಮಲ್ಪೊಡೆ ಅಂತ ಪಂದು ಯಾನ್ ಎಂದಿತ್ತೆ ಬಟ್ ಪೋದು ವ್ಲಾಗ್ಸ್ ಮಲ್ಪನೆ ಎಂಕ ಆಯ್ಜಿ ಅಂಚದು ವ್ಲಾಗ್ಲ ಮಲ್ಪರೆ ಎಂಕ್ ಆಯ್ಜಿ ಎಂಕುಲು ಪೂರ ಈ ನ್ಯೂಸ್ ಸುಡು ಪೂರ ಬತ್ತಿತ್ತಂಡು ಅಂಚದು ಅವೆಂತೂ ಇನ ಆ್ಯಕ್ಚುಲಿ ಅವು ದಾದ ಪಂಡ ಫ್ಯಾಷನ್ ಶೋ ಪಂಡ ಏನು ಫ್ಯಾಷನ್ ಶೋ ಪಂಡ ಅವು ಅಕಲ್ನ ಕೆಲವು ಮಾಡೆಲ್ಸ್ ಇಪ್ಪಿರುತ್ತೆ ಅಗ್ಲಿನ ಒಂಜಿ ಮಾಡೆಲ್ ಅದು ತೂದು ಅಕಲೆಗ್ ಒಂಜಿ ಪಂಡ ಒಂಜಿ ಫ್ಯಾಷನ್ ಶೋ ಕೋರ್ಸ್ ಮಲ್ತಿಪ್ಪೇರು ಒಂದು ಸೀನಿಯರ್ಸ್ ಮುಗಲು ಅಗ್ಲಿ ಎರ್ನ ಮಿತ್ತಾಂಡಲ ಒಂಜಿ ಏನು ಪಂಪ ಎರ್ನ ಮಿತ್ತಾಂಡಲ ಒಂಜಿ ಫ್ಯಾಷನ್ ಶೋ ಮಲ್ತು ತೋಜ ಪೌಡಾತ ಸೊ ಅಂಚ ಭೂಮಿನ ಸೆಲೆಕ್ಟ್ ಮಲ್ತಿತ್ತೇರು ಏರಿಗೆ ಇಂಟ್ರೆಸ್ಟ್ ಉಂಡು ಅಗ್ಲಿಗೆ ಸೊ ಭೂಮಿ ಸೆಲೆಕ್ಟ್ ಪಂಡ ಆಲೆ ಒಂದು ಇಂಟ್ರೆಸ್ಟ್ ಇತ್ತು ನೋಡಿ ಅಂಚ ಅಲ್ಲಿ ಓದಿತ್ತೋಲ್ಲ ಅಂಚದು ಫ್ಯಾಷನ್ ಶೋ ಮಲ್ತೇವೆ ಅಂಚದು ಎಂಕಲ್ ಪೊನಾಗ ಅಲ್ಲಿ ತಡಾದಿತ್ತನ ಅಂಚದು ವೀಡಿಯೋಸ್ ಪೂರ ಮಲ್ಪರ ಇಜ್ಜಿ ಬೇತೆ ದಾಲ ಉದ್ದೇಶ ಇಜ್ಜಿ ಬೊಕ ಇರು ಡಯಲಾಗ್ಸ್ ಶೇರ್ ಮಲ್ದಿದ್ದಾರೆ ದಾಯಿಗೆ ವೀಡಿಯೋ ಮಲ್ದಿದ್ದಾರೆ ಅವೆಲ್ಲ ಸುಮಾರು ಜನ ಕ್ವಶನ್ಸ್ ಕೇಳಬೇರು ಇಂಕಲ್ಲ ಪರಿಸ್ಥಿತಿ ಎಂಕ್ಲೆಗೆ ಗೊತ್ತು ಅಂಚದು. ನೆಕ್ಸ್ಟ್ ಈರ ಆತ ಕಲ್ದರ್ ಬೇಲೆ ದಾಯಿ ನಾಡೋಲಿಜ್ಜಾರು ಪಂದು ಕೇನೊಂದುಲ್ಲೇರು ಈ ಕ್ವಶನ್ಸ್ ಸುಮಾರು ಜನ ಕೇಂದೇರು ಅದಕ್ಕೆ ಪೂರ ಒಟ್ಟಿಗೆ ಆನ್ಸರ್ ಮಲ್ತು ದಾದ ಮಂಡ ಈರ್ ದಾಯಿಗೆ ಆತ ಕಲ್ದರು ಈರ್ ದಾಯಿ ಬೆಂಗಳೂರು ಜಾಬ್ ತೋತಿದ್ದಾರೆ ಈರ್ನ ಡಿಗ್ರಿ ಕಂಪ್ಲೀಟ್ ಆಗ್ತದೆ ಆಂಡಾಲ ಈರ್ ದಾಯಿಗೆ ಬೇಲೆ ಪೋಂದಿದ್ದಾರೆ ಬೇಲೆ ಪೋಂದಿದ್ದಾರೆ ಬಂದು ಕೇನೊಂದುಲ್ಲಾರು ಇತ್ತೆ ಅಂಚೆ ಬೇಲೆ ತಿಕ್ಕುನೊಂದು ನಿಕ್ಲಿಗೆ ಅನಿಸುವ ಎನ್ನ ಪ್ರಕಾರ ದಯಪಂಡ ಯಾನು 2 ಇಯರ್ಸ್ ನಾಡ್ದೆ 2 ವರ್ಷ ಯಾನು ಬೇಲೆ ತೂವರ ಮಸ್ತ್ ಟ್ರೈ ಮಲ್ತೆ ಇಜಿನಿ ದಾಯಿಗೆ ಲೋಕಲ್ ಬೇಲೆ ಮಾತ ಪೋಪೆ ನಿಂಗೆ ಮಂಡಾಳ ಇರ್ತಲ್ಲ ಲೋಕಲ್ ಬೇಲೆ ಪೂರ ಪೋರಿದು ದಾಯಿಗೆ ಬಂಡ ಯಾನು ಈ ಕಂಪೆನಿದ ಬೇಲೆಗೆ ಇಂಟರ್ವ್ಯೂ ಒಂದು ಪೂರ ಮಸ್ತ್ ಕೊರತೆ ಯಾನ್ಲ ಯಾಂಡಾಲ ಮನೆ ಪಂದು ಕುಲ್ದಿದ್ದು ಬಟ್ ವ್ಲಾಗ್ಸ್ ಮತ್ತು ಏನು ಶೇರ್ ಮಲ್ದಿ ಜಾತೆ ಎಂಕ್ ಪೋಯಿನಾಲ್ ಪೇಪರ್ ವಾಸ್ಟ್ ಎಕ್ಸ್ಪೀರಿಯನ್ಸ್ ಓಲ್ ಪೋಂಡಲ ಅವು ಉಂದಿಜ್ಜಿ ಅವು ಎಕ್ಸ್ಪೀರಿಯನ್ಸ್ ಬೋರ್ಡು ಕಲ್ದಿನ ಜಸ್ಟ್ ನಮ್ಮ ಕಲ್ದಿತ್ತೆ ಪಿಡೆ ಬತ್ತಿಪ್ಪುವ ಒಂಜಿ ಅಗಲಿ ಚಾನ್ಸ್ ಕೊರೋಣ ಮಾತ್ರ ನಮಕ್ ದುಂಬಾಗೆ ಎಕ್ಸ್ಪೀರಿಯನ್ಸ್ ಬರೋ ಸಾಧ್ಯ ಅಗಲಿ ಚಾನ್ಸ್ ಕೊಡ್ಜನ ನಮಕ್ ಎಕ್ಸ್ಪೀರಿಯನ್ಸ್ ಹೋಲ್ತು ಬರ್ಕೊಂಡು ಅಂಚದು
ಪೂರ ಕುಡಿಟ್ಲೆ ಇಂಚನೆ ಅಪ್ಪಿನಿ ಬಟ್ ಬೊಕ್ಕ ಬೆಂಗ್ಳೂರ್ಲ ಇರು ಟ್ರೈ ಮಲ್ದೆ ಜರ ಪನ್ನಸ್ ಜನಕ್ಕೆ ಇತ್ತಾರೆ ಬೆಂಗಳೂರು ಪೋಪುನು ಅಲ್ಪ ಎಂಗ್ಲೆ ಕರೆಕ್ಟ್ ಪಿ ಜಿ ಸಿಕ್ಕುಜಿ ಪಂಡ ಎಂಕಲ್ ತಾದ ತಪ್ಪು ಮಲ್ತೀನಿ ಪಂಡ ಬೆಂಗಳೂರು ಪೋತಿನ ಮಾತ ಟೈಮ್ಲ ಎಂಕಲ್ ಪೋಪಿನ ಏರಿಯಾ ಸರಿತೀಜಿ ಫಸ್ಟ್ ಆಫ್ ಆಲ್ ಅವು ಒಂಚಿ ಬೊಕ್ಕ ಎಂಕಲ್ ಎರೆ ನಮ್ಮೊಂದು ಪೋದಿತ್ತ ಆ ಜನಕ್ಕುಲ್ಲ ಸರಿ ಇತ್ತೀಜೇರು ಸೊ ಅಂಚಾದ ನಮಕ್ ಈ ಪೋತಿನ ಬ್ಯಾಂಗ್ಳೂರಿಗೂ 2-3 ಸಾರಿ ಎಂಕ್ಲೆಗ್ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಅಂಚಾದ ಈ ಬೆಂಗಳೂರದ ಸವಸನಿಯೇ ಬೊರ್ಚು ಬಂದು ಎಂಕಲ್ ಬುಡ್ದು ಬಿಡ್ತಾ ಬೊಕ್ಕ ಬೆಂಗಳೂರು ಪೋಯಿ ಬೊಕ್ಕ ಎಂಕ್ಲೆಗ್ ನೆಮ್ಮದಿ ಇಪ್ಪುಜಿ ಮೇನ್ ಬೋಡಾಯಿನ ಒಂಜಿ ನೆಮ್ಮದಿ ಅಂಚಾದ ಈ ಬ್ಯಾಂಗ್ಳೂರು ಪೋಯಿನ ಎಕ್ಸ್ಪೀರಿಯನ್ಸ್ಗ ಲಾಕ್ಸ್ ಮಲ್ದಿತ್ತೆ ನಾನು ಅವೇನು ತೂತುನಗ್ಲೆ ಗೊತ್ತಿಪ್ಪು ಎನ್ನ ಪರಿಸ್ಥಿತಿ ಎಂಚೆ ಇತ್ತಂದು ಬಂದು ಅಂಚಾದ ನಾನು ಜಾಸ್ತಿ ನೆತ್ತ ಬಗ್ಗೆ ಶೇರ್ ಮಲ್ಪರ ಪೋಪುಜಿ ಎಂಕ್ಲೆಗ್ ಮೇನ್ ಅದು ನಮ್ಮ ತಿನ್ಪುನಲ್ಪ ಆರೋಗ್ಯ ಎಂಕುಲು ಇಪ್ಪುನಲ್ಪ ಆರೋಗ್ಯ ಮೇನ್ ಎಂಕ್ಲೆಗ್ ಆರೋಗ್ಯನೇ ಇಜ್ಜಿನ ಅಂಡ ನಮ್ಮ ಆ ಪ್ಲೇಸಲ್ಲಿ ಇತ್ತದ್ಲ ವೇಸ್ಟ್ ನನ್ನ ಹಸ್ಬೆಂಡ್ ಕಡೆ ಪೋಯಿ ತಕ್ಷಣ ಆರೋಗ್ಯ ಉಂಡಾಪುಂಡು ವಾತಾವರಣ ಸರಿ ಆಪುಜಿ ವಾತಾವರಣ ಸೂಟ್ ಆಪುಜಿ ಅಂಚ ಪೂರ ಆಪುಂಡಾರಿ ಯಾನಂಡ ಮಂಡ್ಯಡ್ ಇತ್ತನಲ್ಲಿ ಎನ್ನ ಅಜ್ಜಿಲ್ ಮಂಡ್ಯ ಸೊ ಅಂಚಾದ ಎಂಕ್ ಮಂಡ್ಯಡ್ ಬೆಂಗ್ಳೂರು ಈ ವೆದರ್ ಪೂರ ಎಂಕ್ ಸೂಟ್ ಆಪುಂಡು ಎಂಕ್ ಇತ್ತದ ಪೂರ ಅಭ್ಯಾಸ ಉಂಡು ಅರೆಗ್ ಅಡೆ ಪೋಯಿನ ತಕ್ಷಣ ಹೆಲ್ತ್ ಇಶ್ಯೂಸ್ ಆಪುಂಡು ಒಂದು ಪೂರ ಆಪುಂಡು ಎಂಕ್ ಅರೆಂತೂ ಎಂಕ್ ಅರೆಗ್ ಹುಷಾರಿ ಪನ್ನಗ ಪೂರ ತೂದು ಎಂಕ ಬೇಜಾರಾಗ್ತದೆ ಅಂಚಂದ ಆ ಒಂಜಿ ವಾತಾವರಣಕ್ಕೆ ಸೆಟ್ ಆವಂದೆ ಲೆಕ್ಕ ಬಟ್ ಈ ಸ್ಯಾಲ್ರಿ ಸೂಟ್ ಆವನ್ನ ಎಂಕ್ಲೆಗ್ ಓ ಇನ್ನು ಮ್ಯಾಟ್ರಡೆ ನಮ್ಮ ಪಿರವೈದಿನಿ ಬೊಕ್ಕ ಎಂಕಲೆಗ್ ತಿಕ್ಕುನ ಬೇಲೆಲಾತೆ ಸೂಪರ್ ಮಾರ್ಕೆಟಡ್ 7,000 ಅಂಚನೆ ಬೇತೆ ಕಮ್ಮಿದನೆ ಬೇಲೆ ಸಿಕ್ಕಿದ್ದು ಎಂಕ್ಲೆಗ್ ಅಂಚ ಅದು ನಮ್ಮ ಸದ್ಯಗೆ ಇಂಟ್ರೆಸ್ಟ್ ಇಜ್ಜಿ ಬ್ಯಾಂಗ್ಳೂರಿಗೆ ಸುಮತ ಹೋಗ್ಕೊಂಡು ಸುಮಾರು ಇಂಟರ್ವ್ಯೂ ಅವು ಒಂದು ಪೂರ ಎಂಕ ಆತಲ್ಲ ಇಟ್ಟು ಸದ್ಯಕ್ಕೆ ಬೊಚ್ಚಿಂದ ಡಿಸೈಡ್ ಆತ ನನ್ನ ದುಂಬಾಕದಾದಂದು ಗೊತ್ತುಜ್ಜಿ ತೂಕ ದಾದಾಪು ಟ್ರೈ ಮಲ್ದಿ ಜಂದಿಜ್ಜೆ ಟ್ರೈ ಮಲ್ತದೆ ನಮ್ಮ ಇತ್ತು ಈ ಲೋಕಲ್ ಬೇಲೆ ಹೋಗಿತ್ತು ನೆಕ್ಸ್ಟ್ ಸುಶ್ವಿತಾ ಪೂಜಾರಿ ಪಂದ್ ಮೇರೆ ಕ್ವಶನ್ ಕೇಂದಿರು ಹಾಯ್ ಡಿಯರ್ ಐ ಲೈಕ್ ಇಟ್ ಯುವರ್ ಲಾಕ್ಸ್ ಆಯ್ನಾತ್ ಲಾಕ್ಸ್ ಫ್ಯಾಮಿಲಿ ಒಟ್ಟಿಗೆ ಮಲ್ಪಲಿ ಈರ್ನ ಮಾಮಿ ಮಸ್ತ್ ಹೆಲ್ಪ್ ಮಲ್ಪುವೇರು ಬೊಕ್ಕದಾದ ಪಂಡ ಥ್ಯಾಂಕ್ ಯು ಸೋ ಮಚ್ ಆರ್ ಮಸ್ತ್ ಲಾಕ್ಸ್ದ ಬಗ್ಗೆ ಅಂಚನೆ ಇಂಕಲ್ಲ ಫ್ಯಾಮಿಲಿದ ಬಗ್ಗೆ ಮಸ್ತ್ ಒಂದು ಸಪೋರ್ಟಿಂಗ್ ಅದು ಪಾತಿರ್ದೇರು ಅರೆಗೆ ಮಸ್ತ್ ಥ್ಯಾಂಕ್ ಯು ಆ್ಯಂಡ್ ಮಾಮಿನೊಟ್ಟಿಗೆ ಜಾಸ್ತಿ ಫ್ರ್ಯಾಂಕ್ ವೀಡಿಯೋ ಪೂರ ಮಲ್ಪಲಿ ಪಂದು ಹಿಂಗೆ ಕ್ವಶನ್ಸ್ ಕೇಳಿದೇರು ಥ್ಯಾಂಕ್ ಯು ಸೋ ಮಚ್ ಮಲ್ಪುಗ ಆಯ್ನತ್ತು ಬೇಗನೆ ಫ್ರ್ಯಾಂಕ್ ವೀಡಿಯೋಸ್ ಪೂರ ಮಲ್ಪುಗ ನೆಕ್ಸ್ಟ್ ಏಟ್ ಕ್ವಶನ್ಸ್ ಉಂಡು ಪಂಡ ಸಾಕಾಗ್ತದೆ ಬಟ್ ನಿಗಲ್ಕೇನು ಕ್ವಶನ್ಗೆ ಆನ್ಸರ್ ಮಲ್ಪೋಡಾಪನಪ್ಪ ಅಂಚದು ಒಂದು ವೇಳೆ ಒಂದು ಲಾಂಗ್ ಅಂಡ ಈ ವಿಡಿಯೋ ಪಾರ್ಟ್ 1 ಪಾರ್ಟ್ 2 ಅಪ್ಲೋಡ್ ಮಲ್ಪೊಡು ಬಂದಿಲ್ಲ ತೂಕ ನೆಕ್ಸ್ಟ್ ಕ್ವಶನ್ಸ್ ಬರ್ತದ ನಮ್ಮೂ ಬಂಗಾಡ್ ಮೇರ್ ಕ್ವಶನ್ ಕೇಳಿರು ಈರ್ನ ಹಸ್ಬೆಂಡ್ ಬ್ಯಾಂಗ್ಳೂರು ಜಾಬ್ ಟೂ ಒಲಿಯತ್ತೆ ಬಾಯ್ಸ್ ಬ್ಯಾಂಗ್ಳೂರು ಜಾಬ್ ಉಂಡು ಎಡ್ಡೆ ಸ್ಯಾಲರಿ ಒಂದು ಪಂತಾರೆ ಸೊ ನೆತ್ತ ಬಗ್ಗೆ ಅನ್ನ ಕಡೆ ಕ್ಲಾರಿಟಿ ಕೊರಿಯ ಅರೆಗೆ ಪೋಂಡಗಾಲು ವೆದರ್ ಸರಿ ಆಪುಜಿ ಸೂಟ್ ಆಪುಜಿ ಬೊಕ ರಿಯೆ ಪೋದು ಕುಲ್ಲು ನಾತ್ ಅರೆಗೆ ಧೈರ್ಯ ಇಜ್ಜಿ ಅವನ್ ಯಾನ್ ಅಂತ ಬೊಕ ಯಾನ್ ಪೂರ ಬತ್ಕಂಡ ಅರೆಗೆ ಈ ಫ್ಯಾಮಿಲಿದ ಬಗ್ಗೆನೇ ಯೋಚನೆ ಯಾನ್ ಪೋಂಡ ಅರೆಗೆ ಹೆಲ್ತ್ ಇಶ್ಯೂಸ್ ಆಪುಂಡು ಅವಳು ಯಾನ್ ಬೇನೋಡು ಯಾನ್ ತಾಂಕೊಡಾರೇನು ಅಂಚ ಪೂರ ಅರ್ನ ಮೆಂಟಾಲಿಟಿ ಅಂಚಾದ ಅರೆಗೆ ಈ ಬ್ಯಾಂಗ್ಳೂರ್ದ ಸಮಸ್ಯೆನೇ ಬೊಚ್ಚಿಂದ ಆತಂದು ಅವರಿಗೆ ಬ್ಯಾಂಗ್ಳೂರು ಪೋಂಡ ನೆಮ್ಮದಿ ಇಪ್ಪುಜಿಗೆ ಯಾರು ಇತ್ತೆಲ್ಲ ಪಂತೇರು ಎಂಕಿ ಬ್ಯಾಂಗ್ಳೂರು ಪೋಂಡ ಎಂಕ್ ನೆಮ್ಮದಿ ಇಪ್ಪುಜಿ ಅಂಚೆ ಇಂಚ ಎಂಕ ಊರೇ ಬೆಸ್ಟ್ ಎಂಕ ಊರ್ದನೆ ಪೂರ ಇಷ್ಟ ಆಪುಂಡು ಅಂಚೆ ಇಂಚ ಪಂದು ಏತ ಬೆಂದು ಬತ್ತನಲ್ಲ ಊರುಡೊಂಜಿ ರಡ್ಡು ಒನಸ್ ಮಂತ್ ಜೆತ್ತನ ಐತಾತೊಂಜಿ ಖುಷಿ ಓಲೆ ಇಜ್ಜಿನ ಪನ್ಪೇರು ಅಂಚದು ಸದ್ಯಗಿತ್ತಾರು ಬ್ಯಾಂಗ್ಳೂರು ಸವಸನೆ ಬೊಚ್ಚಿಂದ ಆತೇರು ನನ್ನ ದುಂಬಗ ಏನೂ ಗೊತ್ತಿಜ್ಜಿ ಒಂದೆಲೆ ಇಪ್ಪುಜಿ ಟೈಮಿಂಗ್ಸ್ ದುಂಬಗ ಎಂಕ್ಲೆ ಬೆಂಗ್ಳೂರ್ಲ ಬೋರ್ಡ್ ಹಾಕೊಂಡು ಪೂರೆಲ್ಲ ಬೋರ್ಡ್ ಹಾಕೊಂಡು ಟೈಮ್ ಬಂದಾಗ ಬೋರ್ಡ್ ಹಾಕೊಂಡು ಯೂಸ್ ಮಾಡ್ತಾನೆ ಬಟ್ ಇತ್ತೆ ಸದ್ಯಕ್ಕೆ ಬುರ್ಚಿಂದ ನೆಕ್ಸ್ಟ್ ಬುಕ್ಕದಾದ ಪಂಡ ಮೇನ್ ಅದು ಲೋನ್ಸ್ ಮಾತ ಮಸ್ತ್ ಉಂಡು ಪಂಡ ಅನ್ನ ಕಮಿಟ್ಮೆಂಟ್ಸ್ ಅವನ್ ಮಾತ ಮಸ್ತ್ ಉಂಡು ಐಕೋಸ್ಕರ ಆರು ಆಯ್ತು ಒಂದಿನ ಬೇಲೆ ಹೋಯ್ ಜನಲ್ಲ ಆರಿಗೆ ಪ್ರಾಬ್ಲಮ್ ಹಾಕೊಂಡು ಒಂದು ತಿಂಗಳದ ಲೋನು ವಾರದ ಲೋನು ಒಂಥರ ಕೊಟ್ಟರುಂಡು ಅಂಚಾದಾರು ಒಂದು ಚೂರು ಟ್ರೈ ಮಲ್ಪರ ಪೋರೆಲ್ಲ ಆರಿಗೆ ಇತ್ತೆ ಆವಂದಿಜ್ಜಿ ಅಂಚಾತಂದು ಸಿಕ್ಕದು ಕೂರ್ದೇರು ಸೊ ಈ ಟೈಮ್ ಮಾಡಿ ಪೋರ ಆವಂದಿಜ್ಜಿ ಸದ್ಯಕ್ಕೆ ಈ ಬೇಲೆ ಮಂತಂದು ಆರಾಮ್ಸೆ ಉಳ್ಳೇರು ತೂಕ ನೆಕ್ಸ್ಟ್ ಇನ್ಕ್ರೀ CVP ಎಟ್ ಇನ್ಕ್ರೀ CVP ಮೇರೆ ಮಸ್ತ್ ಕ್ವಶನ್ ಕೇಂದಿರಪ್ಪ ಮೇರೆ ಎನ್ನ ಮಲ್ಲ ಸಬ್ಸ್ಕ್ರೈಬರ್ಗೆ
ಪ್ರತಿ ಸಾರಿ ಪನ್ಪೇರಿ ಇನ್ನು ಕ್ವಶನ್ ಆನ್ಸರ್ ಲಾಗ್ ದಾಯಗ್ ಬೈಜಿ ನಾನಲ್ಲ ದಾಯಗ್ ಬೈಜಿ ಪಂದ್ ಮಲ್ಪುಗ ಇರಿಗೋಸ್ಕರ నేను ಮಲ್ತೊಂದಿಪ್ಪುಂಡು ದಾಯಪಂಡ ಇನ್ನು ಆತು ಕ್ವಶನ್ಸ್ ಉಂಡು. ಫಸ್ಟ್ ಕ್ವಶನ್ ಅಕ್ಕ ಈತ್ ಮ್ಯಾರೇಜ್ ಆದ್ ಸಾರಿ ನಾನು ಬರೆಯೊಂದು ಏನೇನ ಬರೆಯೊಂದೆ ದಾಯಪಂಡ ಶಾರ್ಟ್ ಅದು ಬರೆಯೊಂದು ಉದರ್ಶಿನ ಬರೆಯರ ಅಕ್ಕ ಲವ್ ಮ್ಯಾರೇಜ್ ಆದ್ ಎಂತ ಅರ್ಥ ಹಾಂ ಸಾರಿ ಅವ್ರು ಮಸ್ತ್ ಕ್ವಶನ್ಸ್ ಕೇಂದಿರು ಎನ್ನ ಮಲ್ಲ ಫ್ಯಾನ್ ಗ್ಯಾರು ಅಂಚಾದ ಅರ್ನ ಕ್ವಶನ್ ಒಂಜಿ ಆನ್ಸರ್ ಮಲ್ಪುಗ. ಇಟ್ಟೆ ಮ್ಯಾರೇಜ್ ಹತ್ತಿಜಂಡ ದಾದ ದಾದ ಮಲ್ದುವರು ಪಂದು ಕೇಂದಿರು ಯಾನಿತ್ತೆ ಮ್ಯಾರೇಜ್ ಆತಿಜಂಡ ಒಂಜ ಯಾನ್ LLB ಮಲ್ದುವೆ LLB ಮಲ್ದಿಜಿಂದಂಡ ಅಟ್ಲೀಸ್ಟ್ MHW ಮಲ್ದುವೆ ಅಥವಾ ಜರ್ನಲಿಸಮ್ ಕೋರ್ಸುಡು ದುಂಪೋತುವೆ ಮೂಜೈಟ್ ಓವಣ್ಣ ಒಂಜಿ ಮಲ್ದುವೆ